ನಮಸ್ಕಾರ ಮಾತೆರೆಗ್ಲ, ವಿಜಯ ಕವಿತಾಸ್ ವರ್ಲ್ಡ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಯಾನ ಕವಿತಾ ಮಾಣಿ. ಸೊ ಏನ ಅತ್ತಿಗೆನ ಬಾಯ್ಕೆ ಉಂಡು. ಸೊ ಅಂಚಾದ ಬೈದ. ಸೊ ಬಾಯ್ಕೆದ ಫಂಕ್ಷನ್ ಮುಲ್ಪ ಮಸ್ತ್ ಡಿಫ್ರೆಂಟ್ ಅಲ್ಲ. ನಮ್ಮ ಊರ್ದೆಕ್ಲ ಮಸ್ತ್ ಹೋಲಿಸಂಡ ಮಸ್ತ್ ಡಿಫ್ರೆಂಟ್ ಆದುಂಡು. ಸೊ ಮುಲ್ಪ ನಮ್ಮ ಊರುಡು ನಾನ್ ವೆಜ್ ಪೂರ ಮಲ್ತದ, ಗಮ್ಮತ್ ಮಲ್ತನ. ಮುಲ್ಪ ವೆಜ್ ಮಲ್ತದ. ಅಂಚನೆ ಕೆಲವೊಂಜಿ ಸಂಪ್ರದಾಯ, ಅರಿಶಿನ ಕುಂಕುಮ ಕೊರ್ಪುನ ದಿಪ್ಪು, ಕೆಲವೊಂಜಿ ಸಂಪ್ರದಾಯ ಮಸ್ತ್ ವಿಶೇಷ. ಸೊ ಐನು ಪೂರ ನಿಕ್ಲೆಗ್ ತೋಜವ. ಐಕು ದುಂಬು ನಿಕ್ಲೆಗ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಆದಿಜ್ಜಿನ ಇತ್ತನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮನ್ಪುಲೆ. ಅಂಚನೆ ಎಂಕ್ ಕೆಲವೊಂಜಿ ಎಂಜಾಯ್ ಮೂಮೆಂಟ್ ಮುಲ್ಪ ಕಳೆಯೊಂದ. ರೋಡ್ ಪೋನಗ ಒಂಜಿ ಕೆಲವು ಮಕ್ಕರ ತಿಪ್ಪು, ಅಂಚನೆ ಅಂಚಿಂಚಿ ಪೋನಗ, ಬೊಕ್ಕ ಇಲ್ಲದೊಲೈ, ಬೊಕ್ಕ ಮಿತ್ತ ಸ್ಲ್ಯಾಪದ ಬಿತ್ತು ಪೋದು ಈ ಜೋಕುಲ್ನ ಪೂರ ಕೆಲವೊಂಜಿ ಅಬತರ. ಸೊ ಮಸ್ತ್ ಉಂಡು. ಸೊ ಮಾತೆರ್ಲ ಮಿಸ್ ಮಲ್ಪಂದೆ ತೂಲೆ. ಸೊ ಬಲೆ ಅಂಚಣ್ಣ ಮಾತ ವಿಜುವಲ್ ತೋನ್ ಬಲೆ. ಹಾಯ್ ಕಣ್ಣನಿ. ಹಾಯ್ ಬಡಿದ್ದಿ. Happy journey. Thank you. Selfie ತೆಪ್ಪು. ಉಂತೊಂದು ತಿನ್ಪುನ ಸೀನ್ ಎಂಚೆತ್ತು ನಮ್ಮ ಪೂರಿ? ಬಾರಿ ಶೋಕಿತ್ತು. ಪೂರಿ ಎಂಚೆತ್ತು? ಉಡುಪಿದ ಹೋಟೆಲ್ ಮಾತ್ರ ಪಾರ್ದಿನ ಮಾತ್ರ ಬೋದು. ಉಡುಪಿ ಕೊರ್ಪುನಕ್ಲು ಬ್ಯಾಂಗ್ಳೂರು. ಎಂಚೆತ್ತು ನತ್ತಿಗೆ? ಗಟ್ಟದ. ಹೇಗಿದ್ದೀರಿ? ಚೂರು ಪಾತೆರ್ಪಲ್ಲ ಹಾಕಿದ. ಯಾವ ಊರು? ಚಿಕ್ಕಬಳ್ಳಾಪುರ. ಹೌದಾ? ನಮ್ದು ಮಾಣಿ, ಮಂಗಳೂರು. ಹಾಂ, ಚೆನ್ನಾಗಿದ್ದೀರಲ್ಲ? ಎಲ್ಲ ಚೆನ್ನಾಗಿದೆ. ನಮ್ಮ ಅಕ್ಕವರು ಎಲ್ಲ ಚೆನ್ನಾಗಿದೆ. ಮನೆ ಯಾವಾಗ? ಮೊಕ್ಲೆನ್ ತೂನ ನಮ್ಮ ದೂರ ದೂರ ಪೋಪ. ಆಂಡ ಈ ಒಂಜಿ ಪೊಂಜೋವು ದಾದೆತ್ತೆರ್, ಆರ್ ಎಂಕ್ಲೆ ತಿಕ್ಕಿನ ಕೂಡ್ಲೆ ಕಾಸ್ ಕೊರ್ನಗ ಬೊರ್ಚಿ ಪಂಡೆರ್. ಆರ್ ಎಂಕ್ಲೆಗ್ 1 ರೂಪಾಯಿ ಕಾಯಿನ್ ಕೊರ್ದು ಎಡ್ಡೆ ಆಲೆಂದ್ ಪಂಡೆರ್. ಮಾತ ರೇಷನ್ ಉಂತುದೇರು, ಮುಕುಲ ಬದುಕುಲೋದೇರು. ತಿಕ್ಕಂಡ ಅರಿ ತಿಕ್ಕಂಡ. ಆ? ಅಲ್ಪ ಕಾಡಿನಲ್ಲಿ ಸೊಪ್ಪು ಸಿಗ್ತದೆ. ಸೊಪ್ಪು ಸಿಗ್ತದೆ, ಬಾ, ಕೊಡ್ತೇನೆ. ಎಂಕ್ಲಿತ್ತೆ ಸಿಂಗಾಪುರಡುಲ್ಲ. ಸಿಂಗಾಪುರ ಪಂಡ ಫಾರಿನ್ ಸಿಂಗಾಪುರ ಅತ್ತುಂದು. ಒಂದು ಬ್ಯಾಂಗ್ಳೂರು ಇಪ್ಪುನ ಒಂಜಿ ಸಿಂಗಾಪುರ ಬಡಾವಣೆ ಪಂಡದು. ಸೊ ಮುಲ್ಪ ಎಂಚ ಉಂಡು ತೂಲೆ, ನಮ್ಮ ಬೆಂಗಳೂರ್ದ ಸಿಂಗಾಪುರ. ಅಲ್ಲೇ ಅಲ್ಲಿ ಅಲ್ಪ ದೊಯ್ಪಲ್ಲ, ಐದು ದೊಯ್ಪಲ್ಲ. ತೂಲೆ ತೂಲೆ, ಮಟನ್ ಸ್ಟಾಲ್. ಕೆತ್ತೊಂದುಲ್ಲೇರು, ಕೆತ್ತೊಂದುಲ್ಲೇರು. ಐನ್ ಐನ್ ತೋಜಾನ ಬುಚ್ಚಿ. ಇದುವೇ ಇಂದುವೇ ಅಣ್ಣ ಇಪ್ಪುನ ಅಂಚಿನ ಒಂಜಿ ರೂಮ್ ತೋಜಾಬೆ. ಮುಲ್ಪನೇನಿ ಬಾಯ್ಕೆ ಫಂಕ್ಷನ್ ಇಪ್ಪುನು. ತುಲೆ, ಶಾಮಿಯಾನ ಪೂರ ಪಾಡ್ದೇರು. ಬ್ಯಾಂಗ್ಳೂರ್ ದಕ್ಲೆಡೆ ತುಳು ಪಾತೆರಪ್ಪಾಗ ಎಂಚೆಪ್ಪುನು ತುಕ್ಕ, ಆ ಒಂಜಿ ಎಕ್ಸ್ಪೀರಿಯನ್ಸ್. ತುಲೆ, ಶಾಮಿಯಾನ ಪಾಡ್ದೇರು. ಒಂದು ಬಿಲ್ಡಿಂಗ್, ಒಂದು ಲಾಸ್ಟ್ ಫ್ಲೋರ್ ಉಂಡತಾ. ಐಟ್ ಬಾಯ್ಕೆ ಬೊಕ್ಕ ಅಣ್ಣನ ಇಲ್ಲು ಅಲ್ಪನೆ. ಬಾಯ್ಕೆ ಬತ್ತೀನಿ ಬಡವಡು ಲೋಕೆ ಜನ ಅಂಚ ಒಂಜಿ ಬಂಜಿ ಗಟ್ಟಿ ಒಂದು ಬತ್ತನ. ಇತ್ತೆ ಪೂದಲ್ಪ ಪಿರ ಪಲಾವ್ ತಿನ್ನಿರಂಡು. ಮೇಕಪ್ಗಿಂತ ಮುಂಚೆ ತುಳು ಬತ್ತೆಲ್ಲ ಅತ್ತಿಗೆ. ತುಳು ಬರ್ಪುಂಡಿರಿಗೆ ಹೆಂಗ್ ಗೊತ್ತುಂಡು? ಚಾ ಪರ್ದಾಂಡ? ಚಾ ಪರಂದುಲ್ಲಾರಾ? ದಾಯ್ತು ತಿಂಡಿ? ಮುಕುಲ ಅಪ್ಪಗ ಅಪ್ಪಗ ಅಡ್ಡಾರ್ ಪುನಿಯ. ಲಕ್ಕಿ ಆನಂದ್ ಚೂಪೆ. ದಾಯ್ತ ಗಮ್ಮತಿನಿ ಏರ್ನ? ತುಳು ಬರ್ಪುಡು. ಇದೆಯಲ್ಲಿ ಅಲ್ಲ ಪ್ಲೇಟ್. ಏನಿತ ಬಾಯ್ಕೆದ? ಕುಲ್ಲುದಿನಿ ನೆಲಟ್ಟು. ಗಟ್ಟಿದಿಲ್ಲ ಅವೇ, ಗಟ್ಟಿದಿಲ್ಲ. ಒಂದು ರಡ್ನೇ ಸರ್ದಿ ತಿನ್ಪುಣ್ಯಾರು. ಜಪ್ಪುಚಿ ಬಂದಿರು. ಓಂದಿಜ್ಜಿ. ಉಳ್ಳ ಹಾಯ್. ಚೆನ್ನಾಗುಂಟಾ? ಎಡ್ಡೆ ಉಂಡಾ? ಎಡ್ಡೆ ಉಂಡಾ? ಕರಿಯ ಅಣ್ಣ ಕುಳ್ಳೆ ಮರ್ಲಿ ಮೇಗುಜಿ ಪೊಣ್ಣು ಅಡಿಗೆ. ಹಲೋ. ಓ. ಘಟನೆ. ಹೌದಾ? ಏನ ದೊಡ್ಡಮ್ಮ ಫಸ್ಟ್ ದಾರು, ಅಮ್ಮ ಐದು ಬೊಕ್ಕದಾರು, ಐದು ಬೊಕ್ಕದ ಲಾಸ್ಟ್ the ಕಾಡಿನಲ್ಲಿ ಸೊಪ್ಪು ಸಿಗ್ತದೆ ಡೈಲಾಗ್. ನಮ್ಮ ಪುರ್ಸನ್ನ ಬುಡದಿ ಮೇಸ್ತ್ರಿ ಪುರ್ಸನ್ನ ಬಾಕ್ರವ ಇಲ್ದ ನನೊಂಜಿ ಕಾಡಿನಲ್ಲಿ ಸೊಪ್ಪು ಸಿಗ್ತದ. ಕೂಲಿದಲ್ಲಿ ಕೂಲಿ ಒಂದು ಏರು. ಅತ್ತೆ, ನಿನ್ನ ಪ್ಯಾಂಟ್ ಬೇಲೆ. ಆಯ್ತು, ಇಜ್ಜಿ ಮ್ಯಾನೇಜ್ ಕೋಡೆ ನೋತು ಅಂಚು ಮಲ್ಲುಲ್ಲ ತರ್ತೇನೆ. ಯಾನು ಒಚ್ಚರೆ ಕುಂಟು. ನಿಖಿಲಿಗೆ ಇರೇನು ಪೂರ ಇಂಚೋರೆ ಸೋನೆಂದು ತೋಪ ಬೇರಿತ್ತೆ. ಇರೆಯ ಒಚ್ಚುನು ನೆಂಚ ಒಚ್ಚುನು. ಹಾ, ಬೊಕ್ಕ? ಬೊಕ್ಕ ಇತ್ತೆ ಉಪ್ಪಡು ಪಾಂಡು ಫಸ್ಟ್. ಹಾ. ಉಪ್ಪಡು ಪಾಡ್ದು ಬೊಕ್ಕ ಪಲ್ಯ. ಬೊಕ್ಕ ನುಪ್ಪು. ಬೊಕ್ಕ ಸಾಂಬಾರು, ಬೊಕ್ಕ ಅದನ್ನ ಸ್ವೀಟ್ ಇತ್ತು. ಕೋರಿ ಸುಕ್ಕ, ಕೋರಿ ಸುಕ್ಕ ಬೊಕ್ಕ. ನಿಖಿಲ್ ಓಲ್ ಆರ್ಡರ್ ಇತ್ತಲ್ಲ ಓಪರ. ಹಾ, ರೆಡಿ ಇಲ್ಲ. ಬೇರೆ ಇಲ್ಲ, ಮೈನ್. ಅಂದ ಮೈನ್ ಕುಕ್ಕ ಇರ್ಲ ಓಲ್ ಇತ್ತಲ್ಲ ಓಪರ. ಅರೆ ಮಾನಿ ಪೊಣ್ಣಾತೀನಿ. ಆಯ್ ಓಲಿ ತಿನ್ನ ಪೋಪಿ ಮಾಂಡ ಪೊಣ್ಣನ ಮತ್ತೊಂದು ಮಾತ್ರ ಪೋಪಿ. ನಾನು ಬಾಯಿ ಕೇಗಿದ್ರು ಬರ್ತೇನೆ. ಈರ ಅರೆನ್ನಡ. ಏನ ಬಾಯ್ಕೆ? ಹ್ಮ್. ನಿಕ್ಲದಲ್ಲ ಗಮ್ಮತ್ತಿಜ್ಜೆ. ಗಮ್ಮತ್ತ ನಂಗ ಪನ್ಕ. ಅಪ್ಪ ಪನ್ಲೆ ಇರಚ್ಚರ ಬರ್ಪ. ಇರಚ್ಚರ ಬಲ್ಲೆ. ಮಾನ್ಯ ದುಮ್ಮೆ ಕೊರಂಬೆ ಇಂದ ಕತ್ತೇರಿಂದ. ಬೊಂಡ ಕೆತ್ತುವ ವಿಧಾನ. ಕತ್ತಿಲ್ದರೆ ಆಗಲ್ಲ. ಚೂರಿ ತಕೊಂಡು ಅವ ಅವ. ಗರ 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 ಅಂತ. ನಮ್ಮ ಕಡೆ ಒಬ್ಬ. ಕರೆ ಕರೆ ಹೋಗ. ಅವ ಆಯ್ಜಿಂಬೆ ಕತ್ತಿ ಕತ್ತಿ ಆಯ್ಜಿಂಬೆ. ಕಾಯಲ್ಲ ಕತ್ತಿ. ಏ ಬಾಡಿಗೆ. ನೇಪಾಳೆ ಬೈಲಿ. ನೋಡ ನೋಡ. ನೋಡ ನೋಡ. ಚೀನಪ್ಪಣ್ಣನ ಏಕೈಕ ಲಾಸ್ಟಿನ ಪುತ್ರಿ. ನೋಡ ನೋಡ. ಎಂತ ಪರಿಸ್ಥಿತಿ ಬಂತ. ಎಲ್ಲಿ ನೋಡ ನೋಡ ಈ ಪರಿಸ್ಥಿತಿ. ಕೊಂಬು ಶೀನಪ್ಪ ಅಜ್ಜನ್ನ ಲಾಸ್ಟ್ ಮಗಳಿಗೆ ಇಂಚಿನ ಪರಿಸ್ಥಿತಿ ಬತ್ತು ನೀರೇ ಹೊಚ್ಚುನು. ದಾದ ಅನ್ಪುನು ಇಂಗ್ಲಿಗೆ ಒಚ್ಚಡ ಹಾಪುಂಡು ಬೊಕ್ಕ ಇಂಚ ಬೋಡ್ ಹಾಪುಂಡು ಇದು ಇದೈತಿ. ಕಕ್ಕೆ ನಾನು. ಬೊಂಡರ ಅಟ್ಟಂದು. ಆ ಇರೇ వచ్చారు ನನ್ನೊಂಜಿ ವ್ಯಕ್ತಿ ಆಗಮನ. ಬಲೆ ಬಲೆ ಬಲೆ, ಇರೆಗೆ ಗಾತೊಂದಿತ್ತೀನಿ ಬಲೆ. ರಡ್ ರಡ್ ಸತಿ ತಿಂತಿನಾರು. ಈಚೆಟ್ಟು ಚಾಕು ತಗೊಂಡು. ಪಲ್ಯಕ್ಕೆ ದಂಟು ಮತ್ತು 10 ಎಲೆ ಮುದುರೆತ್ತು. ನಿಕ್ಲೆಲ್ಲಿ ಅಪ್ಪನ ಏನ್ ಮಾತ್ರನಾ? ನಿಕ್ಲೆಲ್ಲಿ ಅಪ್ಪನ ಏನ್ ಮಾತ್ರ ಬಂದಿರ್ತನ? ಕೆಲವು ಮಾತ್ರ ಎನ್ನ ಪಪ್ಪ ಮಾಡಿದು ಕೊಡ್ತು ನಾವು. ನಮಸ್ಕಾರ. ಮೇರೆಂಕಲ್ ಒಂಜಿ ಫ್ಯಾಮಿಲಿದ ಲೆಗ್ ಪೀಸ್, ಲೆಗ್ ಪೀಸ್. ನೋಡ ನೋಡ ಪಾಸೆಗಿಟ್ನೆ ಲೆಗ್ ಪೀಸ್. ಕಬಡ್ಡಿ ಕಬಡ್ಡಿ ಕಬಡ್ಡಿ. ಮೇರೆ ಕಬಡ್ಡಿ ಚಾಂಪಿಯನ್ ಕಿನ್ಯದ ಮುಡಿಪು ಕಿನ್ಯ ಅಂಚಿ ಸೈಡ್ ದೇರ್ಲಕಟ್ಟೆ ಕಿನ್ಯದ ಕಬಡ್ಡಿ ಪ್ಲೇಯರ್. ಕಬಡ್ಡಿಗೆ ಜನ ಬೊಡಿತನ ಪಲ್ಲೇವ. ಟೈಲ್ಸ್ ಮಾಡ್ರಲ್ಲ ಜನ ಬೇಡ ಲೆಪ್ಪಲೆ ಅವು. ಐಟ್ ಕುಲ್ದಿತ್ತೆ ಕ್ಯಾಮರಾ ಬತ್ನ ಗುಡ್ಲೆ ಲಕ್ಕಿ. ಅಂಬಿ ಅಡ ಬತ್ತು ನೀನ್ ಬಾಪ. ಕಣ್ಣನಿಗೆ ದಾಲ ಬೇಲೆಜ್ಜಿ ಈ ಜೋಕ್ಲಿನ ಪತೊಂದು. ಒಳಗೆ. ಹೋಗೋ, ಫುಲ್ ಹೋಗೋ. ಫುಲ್ಲೋಗು ನಿಮಗೆ ತುಳು ಬರ್ಪುಜಾ? ಬರ್ಪುಂಡಾ? ಬ್ಯಾಂಗ್ಳೂರ್ ಇಪ್ಪುನು. ನೋಡ ಕಂಡನಿ ಅಲ್ಲ ಒಂದು ಬಾಯಿಗುಡಿ. ಎಂಕ್ ಬಾಯಿ ರೋಡಿ ಆನಿ ಕೊಟ್ನ. ಕೊರ್ಲಿ ಒರೇ ದಿನ ಪೇರು. ಊರು ಒಕ್ಕೆತೂರು ಕೊಡ್ತೀನಿ ಮಡಿಕೇರಿ ಬೇರ್ನಿಲ್ಲದ ಬರಿಟ್ಟೆ ಇಲ್ಲು ನಿನ್ನ ದೊಡಮ್ಮ. ಓಕೆದ ದೊಡಮ್ಮ. ನನ್ನ ಜತ್ತಿಗೆ ಸೌಭಾಗ್ಯ ಅದು ಬೇರ್ಲ ಬ್ಯಾಂಗ್ಳೂರು ಇಪ್ಪುನು. ಬ್ಯಾಂಗ್ಳೂರು ಇತ್ತನಲ್ಲ ಮಗಕ್ಕೆ ಶೋಕು ತುಳು ಬಂದು ಕೊಡ್ತೀರಿ. ಮಾತ ಮುಲ್ಪೊಲ್ಲೇರು ಬ್ಯಾಂಗ್ಳೂರ್ದಕ್ಲು ಪೂರ ಎದುರುಲ್ಲೇರು. ನನ್ನೆಲ್ಲ ಜನ ಮಾತ ಬರೋಲ್ಲೇರು ಮಸ್ತ್ ಜನ. ಪದ ಸಂಪ್ರದಾಯನೇ ತೋಡು. ನಮ್ಮಲ್ಪ ಪೂರ ಮಸ್ತ್ ಸ್ವೀಟ್ಸ್ ಮಾತ ಎದುರು ದಿಂಡ ಮುಲ್ಪ ಫುಲ್ಲು ಕಾಳು ಬೊಕ್ಕ ಕಾಜಿ ಅರಶಿನ ಕುಂಕುಮ ಮಾತ ದೀತೆರ್. ತುಲೆಲ್ಪ ಪೂ ಕೊರೊಂದುಲ್ಲೆರ್, ಪೂ ಕೊರೊಂದು ಬರೊಂದುಲ್ಲೆರ್. ಬೊಕ್ಕ ಬೆಲ್ಲ ತಾರಾಯಿ ತಿನ್ಯರೆ ಕೊರ್ಪೆರ್ ಫಸ್ಟ್ಗ್. ಬಾಯ್ಕೆದ ವನಸ್ ಪದ್ದೆಂಜಿಲ ಬೊಕ್ಕ ಇಂಜಿನವು ಲತ್ತನೆ ಒಂದು ಉರ್ದು ಚೂರು ಅಡಿಲ ಕೊರ್ತುಂಡ ಬಂಜಿರ್ ಇಡ್ಲಿ ಆತು. ಒಂದು ಲಾಡು ಆಣಬಾಲ ಅಪ್ಪಲ ಟೊಮೆಟೊ ಸಾರ್ ಅಷ್ಟಿಗೆ ಇತ್ತುಂಡು. ಗೀ ರೈಸ್ ನನಗೆ ಇಷ್ಟ ಆಯ್ತು. ಮೆಲ್ಲ ತಿನ್ನಿ. ಮಲ್ಲ ಇಲ್ಲದ ಬುಡ್ದು. ಒಂದು ರಾಗಿ ಮುದ್ದತ್ತು ನಮ್ಮ ಊರ್ದ ಗೋಂಟ್ ತಾರೈ ನೆಟ್ ಬಾಯ್ಕೆಗೆ ಕೊರ್ಪುನ ಸಂಪ್ರದಾಯ. ನೇನು ಬತ್ತಿನ ಕೂಡ್ಲೆ ತಿನ್ಯರೆ ಕೊರ್ಪೀರ್. ಒಂದು ಬೆಲ್ಲಲ ತುಲೆಗೆ ರಾಕೆಟ್ ದಲ್ಲ ಕೊಂಡು. ಬಟ್ ಒಂದು ದಾದ ಗೊತ್ತುಂಡ ಪೊರಿ ಉಂಡೆ ಉಂಡು ಅದನ್ನ ಮಠ ಅವು ಬೆಲ್ಲದಟ್ಟಿಗೆ ಪೊರಿನ್ ಮಿಕ್ಸ್ ಮಂತ್ ಮಂತ್ ನಂಗೆ ಇಂಚಾಪುಂತುಲೆ ಅಂದ್ರೆ ಗಾಲೆಜ್ಜಿ ತುಲೆ ತುಲೆ ಸ್ಲ್ಯಾಪ್ದ ಮಿತ್ತು ಬತ್ತದ ಸೋಕು ಪಜೆ ವರ್ಜೆತ್ತಿದ್ದೇರು. ನಾನು ಇಲ್ಲಾಗ ಪೋದು ಫುಲ್ ಮದ್ದು ಮಲ್ಪೊಡಾತೆ. ಈ ಪಿಂಪಲ್ಸ್ ಆನ ತರ ಬೆಚ್ಚಾಪ್ ಇಡೀ ಮೋನೆ ಕಲೆ ಬರುದು. ನೋಡ ನೋಡ, ನನ್ನ ಗಂಡ ಬಂದು ಸ್ಲ್ಯಾಪಲ್ಲಿ ಮಲಗಿದ್ದ. ಶೇ, ಹಲೋ ಗಂಡ, ಇಲ್ಲಿ ನೋಡ. ನೋಡ್ಲಿಕ್ಕೆ ಆಗುದಿಲ್ಲ. ಈ ನೋಡ. ಅಯ್ಯೋ, ಆ ದುಂಬು ತುಂಬಿಜ್ಜಾ? ಕಾಲ್ ಬರೋದು ನಾನಿಗೆ, ಕಾಲ್ ಬರೋದು ಬೆರಗ್. ನಾನೊಂಜಿ ಬಾಯ್ಕೆ ಹುಡುಗಿ ಆಂಡ್ ಅಲೆ ಹೋಗ್ಲೆ ನಮ್ಮ ಮಾರ್ಲಿಗೆ. ಪುಲು ಮಾತ ಶಾಸ್ತ್ರ ಆಂಡತ್ತ ಆಂಡ್ ಇನ್ನ ಗಿಫ್ಟಾ? ಭಾವನ ಗಿಫ್ಟ್. ಓ ಬಾಲೆ ಅವು ಜಯಂಟಿ ಜಯಂಟಿ ಓ ಬಾಲೆ ಅವು. ನಿಕ್ಕಲ ಬಾಯ್ಕೆನ ಮಾರಾಯ ಬಡದಿಗೆ ಮನ್ಪು ಬಾಯ್ಕೆ. ಬಂಜಿನಾಕ್ಲಿಗೆ ಕೋರಿ ಬುಡಿಯರ ಉಂಟು. ತುಳಸಿ ಕಟ್ಟದ ಕೋರಿ ಬುಡ್ದು ಪಿಂಗರ ದಿಯರ ಉಂಟು. ಪಿಂಗರ ದೀದ್ ವಾಪಸ್ ಉಲಾಯಿಲೆ ತಂದು ಪೋದು ಐತ ಮಂತದ್ದು ಬಾಯ್ಕೆ ಮಾಡಿ ಆ ಕೋರಿನ ಓಲ್ ಗೊತ್ತನ ಕಂಡ ನಿಲ್ಲಲೆ ಬುಡ್ಪುಣ ಕಂಡ ನಿಲ್ಲಲ್ಲ ಬಾಯ್ಕೆ ಮೂರು ಬುಡತ್ತ. ಮೂಲೆಂಚ? ಮೂಲು ಉಂತಿದ್ದೆ. ತಾರ ಇಲ್ಲ ಬಾರ್ಲ. ನೀವು ಇನ್ನೊಂದ್ಸರಿ ಕನ್ನಡದಲ್ಲಿ ಹೇಳಿ. ತಮಿಂಡು ಬಿತ್ತುವಾರ್ದು ಐತು ಫಲ ಬರುಡು. ಹಾ, ಈ ಕನ್ನಡ. ಒಂದು ತಾರೈ. ಆ ತಾರ ಬಾರ್ಲು. ನೇನ್ ಕೊನಪುನೆ ನಮ್ಮಲ್ಪ ಕೋರಿ ಬಿಡ್ಪುನೆ ಆಯ್ತಾ? ಬಾರೈತ ಬಾರೆ. ಒಂದು ತಾರೈ, ತಾರೈಲ ಬಾರ್ಲನಾ? ಮಾತೆರ್ಲ ಬಾಯಿಕೆದ ಉಪ್ಪು ತಿಂದು ಪೋಯರು. ಈ ನಾಯಿಗೆ ದಾಲೆಜ್ಜಿ ಪಾಪ, ಈ ರಡ್ಡು ನಾಯಿಗೆ ದಾಲೆಜ್ಜಿ. ಬಟ್ಟೆ ನೀನೇ ಹಾಕ್ಸಿದ್ದೇನೋ? ಆ? ಇಲ್ವಾ? ಪೆಡ್ಡಿ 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 ಅಂಚೂರು ಅಂಚೂರು. ಎನ್ನ ಕಂಡನಿ ಬ್ಯಾಂಗ್ಳೂರು ಔಟ್ ಸೈಡ್ ತೊಂಬೋದಿಲ್ಲೇರು. ರೋಡ್ ಸತ್ಯ ದೇವೆ ತಾಜೆಗ್ಲಿಗೆ ಓಲು ದಾಯ್ತು ದಾನೆ ದಾಲ ಗೊತ್ತಿಜಿ. ಆಂಡಲ ಪೋಂದುಲ್ಲ ಪಿರ ಇಲ್ಲ ಗೆತ್ತೋನ ಬಂದು ಗೊತ್ತಿಜಿ ತುಲೆ ಪೋಂದುಲ್ಲ ರಡೇ ಜನ. ಓಕೆ, ಬಾಯ್ ಬಾಯ್ ಬಕ್ಕದ ಬಾಯ್. ಎಸ್, ಒಂದು ಏನಿತ್ತ ಕಂಪ್ಲೀಟ್ ವ್ಲಾಗ್, ಬಾಯ್ಕೆದ ವ್ಲಾಗ್. ಸೊ ನಿಕ್ಲೆ ಮಸ್ತ್ ಇಷ್ಟ ಆತಂಡು ಪಂದ್ ಏನಿದೆ, ನಿಕಲ ಎಂಜಾಯ್ ಮಲ್ತಾರ್ ಪಂದ್ ಏನಿದೆ. ಸೊ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಅಂಚೆನೆ ಕಮೆಂಟ್ ಮನ್ಪ್ಲೆ, ಅಂಡ ಸಬ್ಸ್ಕ್ರೈಬ್ ಮಲ್ಪುನ ಮಾತ್ರ ಮರಪೊಚ್ಚಿ.